ನಿಖಿಲು ವೆಚ್ಚ ನಾನ್ ವೆಚ್ಚ ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ. ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಮಸ್ತ್ ಲ್ಯಾಗ್ ಮಲ್ಪಂದೆ ಭಾರಿ ಶೋಕದ ಒಂಜಿ ಕಂಟೆಂಟ್ ಕೊಡ್ತೇವೆ. ಫಸ್ಟ್ ಕಾಶಿನಾಥ್ ಸರ್ನ ಫೋಟೋಸ್ ನಾಗ ಪಣ ಎಂಕುಲ್ ಬೇತನ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದ ಡೈಲಾಗ್ಸ್ ಪೂರ ಎಂಚ ಒಪ್ಪುನದ ಅದನ್ನ ಫ್ಯಾಮಿಲಿ ಕುಲ್ ಒಂದು ತೂವಲ್ಲಿ ಅಂತ ಅನ್ಪುನ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತೇನೆ. ಬಟ್ ಮೂವಿ ಮಸ್ತ್ ಸೂಪರ್ ಆಯ್ತು. ಮೆಸೇಜ್ ಎಡ್ಡೆ ಕೊರಿಯರ್ ಮಸ್ತ್ ದೇ ಪಂಡಿತ ಸವನೇರಿ ಗೊಂತೆ ಜೋಕ್ಲಾಟಿಗೆ ಆಯ್ತು ಲೈಕ್ ಮೆಸೇಜ್ ಎಡ್ಡೆ ಇತ್ತೇನೆ ಮಸ್ತ್ ಖುಷಿ ಆಯ್ತು. ಬೊಂಬಾಟ್ ಸಿನಿಮಾ ತೋಪಿನಂಚಿನ ಮಾತ ತೊಳುಬ್ರೇಶಿಯರ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ನಮ್ಮ ಬೊಂಬಾಟ್ ಸಿನಿಮಾ 1 ಲಕ್ಷ ಸಬ್ಸ್ಕ್ರೈಬರ್ ಆಯ್ನ ವಿಷಯ ನಿಗ್ಲೆ ಮಾತೆರೆಗ್ಲೆ ಗೊತ್ತುಂಡು. ನೆತ್ತ ಒಂಜಿ ಖುಷಿಟ್ ಎಂಗನ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗೆ ಎಂಗುಲೊಂಜಿ ತುಳು ಫಿಲ್ಮ್ದ ಪ್ರೀಮಿಯರ್ ಶೋನು ಇನಿ ಫೆಬ್ರವರಿ 6ನೇ ತಾರೀಕಿದಾನಿ ಕುಡ್ಲದ ಬಾರ ಸಿನಿಮಾ ಸಿಡಿದಿತ್ತ ಬೈ 6 ಗಂಟೆದ ಶೋ ಇತ್ತೆ ನಮ್ಮ ಥಿಯೇಟರ್ಡೆ ಉಲ್ಲ. ಆಶ್ಚರ್ಯದಾದಂದಕ್ಕೆ ಎನ್ನಾಗ ನಮ್ಮ ಸಬ್ಸ್ಕ್ರೈಬರ್ಸ್ನ ಕುಲ್ ಹೈಯೆಸ್ಟ್ ಫ್ಯಾಮಿಲಿ ಆಡಿಯನ್ಸ್ ಪನ್ಪಿನ ಒಂದೊಂಜಿ ಪ್ರೂವ್ ಆಂಡಂದು ಪನೊಲಿ ಇಡೀ ಆಡಿ ಹೌಸ್ಫುಲ್ ಆತಂಡು. ಸಿನಿಮಾಗೆ ಕಂಡ ಬಟ್ಟೆ ಎಂಜಾಯ್ ಮಂತೊಂದುಲ್ಲೇರು ಎಕ್ಸೈಟೆಡ್ ಉಲ್ಲ ಜನಕ್ಕುಲು ನಾನ್ ವೆಜ್ ಪನ್ಪುನ ಸಿನಿಮಾನ ತೂದು ಎಂಚ ಬತ್ತದ ಪಿದೆ ಈತ ರಿವ್ಯೂ ಕೊರ್ಪೇರು ಪಂಡದು. ಈತ ದಿನ ನಮ್ಮ ಮಕ್ಳಿನ ಆಡಿಯನ್ಸ್ ಅಕುಲಾದೆ ಬರ್ಪೇರು ತೂಪೇರು ಅಂಚೆ ಇತ್ತು. ಇನಿ ನಮ್ಮ ಸಬ್ಸ್ಕ್ರೈಬರ್ಸ್ನಾಗ್ಲಿ ನಮ್ಮ ಇನ್ವೈಟ್ ಮಂತದ. ಸೊ ಅಕುಲು ರೆಸ್ಪಾಂಡ್ ಬಂದಿರು ನಮ್ಮ ವಾಟ್ಸಪ್ ನಂಬರ್ಗೆ ಎಂಕುಲು ಬರ್ಪ ಸರ್ ಇರ್ನ ಸಬ್ಸ್ಕ್ರೈಬರ್ಸ್ ಕಂಗ್ರ್ಯಾಚುಲೇಷನ್ಸ್ ಪಂಡೇರು ಬತ್ತೇರು ವಿಶ್ಮಂತೇರು ತಿಕ್ಕಿಯರು ಪಾತೇರಿಯರು ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ನಾನ್ ವೆಜ್ ಸಿನಿಮಾದ ರಿವ್ಯೂಗೋಸ್ಕರ. ಬಲೆ ಇನ್ನಿತ ಪ್ರೋಗ್ರಾಮ್ ಏರ್ ಮಾತ ಬೈದೇರು ತುಯಿನಂಚಿನ ವೀಕ್ಷಕರು ದಾದ ಬಂದ್ಪೇರು ಬಂದು ಆಕನ ಬಾಯಿ ಅರಕ್ಕೆ ಏನೊಂದು ಬರ್ಕ ಬಲೆ ಸುರುಕಾದ ನಮ್ಮ ಒಂಜಿ ಪ್ರೀತಿದ ನೆಕ್ ಲೆತ್ತಿನೆಕ್ ಮಾತೆರ್ಲ ಬೈದಾರು ಎಂಗನ ಬೊಂಬಾಟ್ ಸಿನಿಮಾ ಮಾತೆರ್ಲ ತೂವೊಂದುಲ್ಲರತೆ ನಿಖಲ ಮಾತ ಪ್ರೀತಿ ಎಂಗನ ಚಾನಲ್ 1 ಲಕ್ಷ ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆತಂಡು. ಒಂಜಿ ತುಳು ಭಾಷೆಡ್ ಸಿನಿಮಾ ರಿಲೇಟೆಡ್ ಕಂಟೆಂಟ್ ಉಪ್ಪುನಂಚಿನ ಬಹುಶಃ ಏಕೈಕ ಚಾನಲ್ ನಿಖಲ ಮಾತ ಪ್ರೀತಿ ಎಂಕುಲು ಒಂಜಿ ಮಲ್ಲ ಯಶಸ್ಸನ್ನು ಪಡೆತ ಅಂಚಾದು ಎಂಗನ ಸಬ್ಸ್ಕ್ರೈಬರ್ ನಕ್ಲೆಗೆಂದೆ ಈ ಶೋ ನಿಂಕುಲು ಎರೆಂಜು ಅಂತೀನಿ ಮಾತಿರಗ್ಲ ಖುಷಿ ಅಂಡ ಸಿನಿಮಾ. ಎಸ್ ಈ ಸಿನಿಮಾದ ನಿರ್ಮಾಪಕರು ಇತ್ತೆ ಬರೋಡು ಸ್ಟೇಜಿದ ಮಿತ್ತು ಅಂಚನೆ ತುಳುತ ಸ್ಟಾರ್ ಡೈರೆಕ್ಟರ್ ಪಿಲಿಬೈಲಿ ಯಮುನಕ ಯಕ್ಕಸಕ ಅಮ್ಮೇರ್ ಪೊಲೀಸ ಇಂಗ್ಲಿಷ್ ಎಂಕ್ ಬರ್ಪುಜಿ ಬ್ರೋ ಖ್ಯಾತಿದ ಈ ಚಿತ್ರದ ನಿರ್ದೇಶಕರು ಕೆ ಸೂರಜ್ ಶೆಟ್ರೆಗ್ಲ ಸ್ವಾಗತ. ಅಂಚನೆ ಚಿತ್ರದ ನಾಯಕ ನಟೆ ಅಥರ್ವ ಪ್ರಕಾಶ್ ದಯಮಂತ ವೇದಿಕೆದ ಮಿತ್ತು ಬರೋಡು. ಮಿಸ್ಟರ್ ಮದನ್ ವೆಲ್ಕಮ್. ಸೊ ದಾದಮನ್ ಬರ್ ಜನಕ್ಲಿ ಇಜಿ ಮಾತಾ ನಿಖಿಲು ಎಂಜಾಯ್ ಮಾಡ್ತಾರಂತ ತೂಯಾನ ನಿಖಿಲು ವೆಚ್ಚ ನಾನ್ ವೆಚ್ಚ ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ. ಸೊ ಸುರುಕಾದ ಥ್ಯಾಂಕ್ ಯು ಸೂರಜ್. ಥ್ಯಾಂಕ್ ಯು ವಿಷನ್ ಪಿಕ್ಚರ್ ವಿಷನ್ ಮಾತಾಡಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ಇಂಜನ್ ಎಂಜಾಯ್ ಮಾಡ್ತಾರೆ. ಸೊ ನಿಖಿಲ ಫ್ರೆಂಡ್ಸ್ ಫ್ಯಾಮಿಲಿ ದಕ್ಕಲ ಪನ್ಲೆ ಮಸ್ತ್ ಶೋಕ್ದ ಫಿಲ್ಮ್ ನಮ್ಮ ಮಂಗ. ಸೊ ನಿಖಿಲು ಬೇತಗಡ ಪಂಡ ನಮ್ಮ ಮೂವಿ ನನಾತ್ ರನ್ ಹಾಕೊಂಡು. ಸೊ ನಿಖಿಲ ಪೂರ ಸಪೋರ್ಟ್ ಇಂಚನ್ ಒಪ್ಪಡು. ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಸಿನಿಮಾದ ನಿರ್ಮಾಪಕರು ಮಸ್ತ್ ಸೂಪರ್ ಹಿಟ್ ಸಿನಿಮಾ ನಿರ್ಮಾಣ ಮಂತಿನಂಚಿನ ಪ್ರಕಾಶ್ ಪಾಂಡೇಶ್ವರ್ ಸರ್ ದಾದ ಬಂಪಾರ್ ಮಸ್ತ್ ಥ್ಯಾಂಕ್ಸ್. ಮಸ್ತ್ ಮಾತೆಲ್ಲ ಬೈದೇರು ಮಾತೆಲ್ಲ ಆಡಿ ಫುಲ್ ಆಗ್ತದೆ ಫ್ಯಾಮಿಲಿ ಆಡಿಯನ್ಸ್ ಫ್ಯಾಮಿಲಿ ಪರವಾಗಿಲ್ಲ ಮಸ್ತ್ ಜನ ದಯಮಾಡಿ ನಾನ್ ವೆಜ್ ಬಂದಾಗ ಕೆಲವರಿಗೆ ಒಂದು ಡೌಟ್ ಇತ್ತು ಅದನ್ನ ಒಪ್ಪು ಇಂಚನ ಒಪ್ಪೊಂದು ಇದು ಗಮ್ಮತ್ತದ ಸಿನಿಮಾ ಮಾತೆಲ್ಲ ಸಪೋರ್ಟ್ ಮಾಡ್ತೀವಿ. ದಯಮಾಡಿ ಫ್ಯಾಮಿಲಿದಾಗಲು ತೂಪುನಂಚಿನ ಕಣ್ಣನ್ನು ಪಡೆದು ಈ ಜೋಕರ್ ತೂಪುನಂಚಿನ ಒಂದು ಸಿನಿಮಾದು ದಯಮಂತದ ಇಲ್ಲದ ಕೈತದ್ದಾಗಲಿ ನೆರಕರದಾಗಲಿ ಪಂಡದು ಈ ಸಿನಿಮಾನು ತೀರ ಪಲ್ಲೆ ನಿಖಲು ಮಸ್ತ್ ಥ್ಯಾಂಕ್ ಯು ವೆರಿ ಮಚ್. ಎಸ್ ಈ ಸಿನಿಮಾದ ಮೇನ್ ಹೈಲೈಟ್ ಸಿನಿಮಾದ ಡೈಲಾಗ್ಸ್ ಬೊಕ್ಕ ಒಂಜಿ ಕತೆ ನಮ್ಮ ಸ್ಟಾರ್ ಡೈರೆಕ್ಟರ್ ಸೂರಜ್ ಶೆಟ್ಟಿ ಐಟ್ ಒಂಜಿ ಸ್ಪೆಷಲಿಸ್ಟ್ ಅರ್ನ ಪೂರ ಸಿನಿಮಾ ತುಯರ್ನ ನಿಗ್ಲೆಗ ಒಂಜಿ ಕಚ್ಚಗೊಳಿಪ್ಪುಂಡು ಎಂಚೆತ್ತು ಅರ್ನ ಬೆರವಣಿಗೆ ನಿರ್ದೇಶನ ಡೈಲಾಗ್ಸ್ ಪೂರಲ್ಲ मस्त टाइम के सिनेमा एक्सक पिलिबैले मस्त दुंबद सिनेमा मस्त टाइप बंद सिनेमा ಈಗ ಫ್ಯಾಮಿಲಿ ಪೂರ ಇಷ್ಟ ಅದು ಪೂರ ನೆನ್ನೆ ಈಗ ನನ್ನ ಫ್ರೆಂಡ್ಸ್ ನಾಗ್ಲಿ ಪೂರ ಪನ್ನೆ ಈಗ ನನ್ನ ನೇಬರ್ಸ್ ನಾಗ್ಲಿ ಪೂರ ಪನ್ನೆ ನಾನು ತೆರಡೆ ಸಿನಿಮಾ ಅನ್ಕೊಳಕ್ಕೆ ಹೆಂಗೆ ಶಕ್ತಿ ಕೊರಡು ಈಗ ನನ್ನ ಸಪೋರ್ಟ್ ನನ್ನ ಬೋರ್ಡ್ ಥ್ಯಾಂಕ್ ಯು. ಈಗ ನಾವು ವಿನಂತಿ ಒಂಜಿ ತುಳು ಸಿನಿಮಾಗೂ ತುಳುವೇರು ಮಾತ್ರ ಸಪೋರ್ಟ್ ಮನ್ಪೇರ ಸಾಧ್ಯ ದಯಮಂತದ್ದು ನಿಕ್ಲೆ ಖುಷಿ ಅಂಡ ನಿಕನ ಫ್ರೆಂಡ್ಸ್ ಫ್ಯಾಮಿಲಿ ನರಕರೆ ತಗಲ್ಡ ನಿಕಲ್ನ ಸೋಷಿಯಲ್ ಮೀಡಿಯಾ ರೆಡ್ ಅಕ್ಷರ ಬರೇಲಿ 4 ಜನಟ ಪನ್ಲೆ ತುಳು ಪಿಕ್ಚರ್ನ ಗೆಂದಾಲೆ. ನಮಸ್ಕಾರ. ಪಿಕ್ಚರ್ ಲಾಯ್ಕ ಖುಷಿ ಅಂಡ್ ಇಕ್ಲೆ ಕಾಮಿಡಿ ಬಾರ್ ಲಾಯ್ಕ ಅಂಡ್ ಅಂಚ ಬಾರಿ ಖುಷಿ ಎಂಜಾಯ್ ಅಂಡ್ ಶೋಕ್ ಆತನ್ ಮೂವಿ ಬಾರಿ ಶೋಕ್ ಆತನ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಮಸ್ತ್ ಲ್ಯಾಗ್ ಮಲ್ಪಂದೆ ಬಾರಿ ಶೋಕದ ಒಂಜಿ ಕಂಟೆಂಟ್ ಕೊಡ್ತೇವೆ. ಟೀನೇಜ್ ಟೈಮ್ಡು ಒಂದು ಜಾತ್ ಕನ್ಫ್ಯೂಷನ್ಸ್ ಉಪ್ಪುಂಡು ಒಂದು ಜಾತ್ ಕ್ವಶನ್ಸ್ ಉಪ್ಪುಂಡು ಬಟ್ ಮೂಲ ಇತ್ತೆ ಪೂರ ಪಣ ಆಯ್ತ ಒಟ್ಟಿಗೆ ಭಾರಿ ಶೋಕದ ಮೆಸೇಜ್ಲ ಎಂಡ್ ಎಡ್ ಸ್ಟೋರಿಲ ಕೊಡ್ತಾರೆ. ಸೊ ಡೆಫಿನೆಟ್ಲಿ ಪೂರ ಎಲ್ಲ ಬರ್ತದೆ ಮೂವಿ ತಗೋಡ್ ಬಂದು ಕೇರ್. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಇರಕ್ಲ ಫಸ್ಟ್ ಎಂಗ್ಲಿಗೆ ವೆಜ್ ನಾನ್ ವೆಜ್ ಬಲ್ಲೆ
ಎಂಕಲ್ ವೆಜ್ ಸೂಪರ್ ಇತ್ತು ವೆಜ್ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಮನ್ಪಲ್ಲಿ ಅಂಡ ಜೋಕುಲ್ ಪೂರ ಕೊಲ್ಲೋದು ತೂವಲಿ ಶೋಕ್ ಆತನು ನ್ಯೂ ಸಬ್ಜೆಕ್ಟ್ ಒಂಜಿ ಟೀನೇಜ್ದ ಅಂದೆತ್ತ ಒಂಜಿ ಸ್ಟೋರಿ ಮಲ್ತದ ಶೋಕ್ ಬಂದರೆ ಎಡ್ಡಾದ ಖುಷಿ ಅಂಡ್ ತಮಾಷೆ ಮಸ್ತ್ ಎಡ್ಡ ಇತ್ತು ಅಂಡ್ ಅದೇ ಅವ್ರು ಡಬಲ್ ಮೀನಿಂಗ್ ಇದಲ್ಲ ಅಂಡಲ್ಲ ಸಿನಿಮಾ ಮಾತೆಲ್ಲ ತೂಪಿನಂಚಿನ ಫ್ಯಾಮಿಲಿ ಅವಾರ್ಡ್ ಸಿಂಗಲ್ ಇಂಚರ್ ಬತ್ತು ತೂಪಿನಂಚಿನ ಸಿನಿಮಾ ಭಾರಿ ಎಡ್ಡ ಇತ್ತು ಅಂಡ್ ಅವ್ರು ಸೂರಜ್ ಆಲ್ ದ ಬೆಸ್ಟ್ ನಾನಲ್ಲಿ ಎಡ್ಡೆಡ್ಡ ಸಿನಿಮಾ ಮಲ್ಪಲೆ ಇನ್ಸಲ್ಲಿ ಮೂವಿ ಸೂಪರ್ ಉಂಟು ಸರ್ ಎಡ್ಡೆ ಉಂಟು ಒಂದು ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟು ಬೋರ್ಡ್ ಇಂಚಿನ ಮೂವಿ ಗೊತ್ತಾವಡು ಫ್ಯಾಮಿಲಿ ಪಂಡ ಎಂಚ ಗಂಡನ ಕೊಡದಿ ಪಂಡ ಸೂಪರ್ ಉಂಟು ನಾನ್ ವೆಜ್ ಮೂವಿ ಭಾರಿ ಶೋಕ್ ಇತ್ತಂಡು ಫ್ಯಾಮಿಲಿ ಮಾತು ಬತ್ತದ ತೂಪಿನಂಚಿನ ಮೂವಿ ನಾನ್ ವೆಜ್ ಪಂಡ ಒಂಜಿ ಮಾತಿರಲ್ಲ ಥಿಂಕಿಂಗ್ ಬೇತಿನ ಉಪ್ಪುಂಡು ಸೊ ಮಾತ ಬಲೆ ತೂದು ಎಂಜಾಯ್ ಮಂಪ್ಲೆ ಭಾರಿ ಶೋಕ್ ಉಂಟು ಸೂಪರ್ ಪಂಡ ಒಂಜಿ ಅತಿ ಆಸೆ ಗತಿಗೇಡು ಆಸೆಡ್ ಪೋಡು ಜಾಸ್ತಿ ಪೆರಬಲ್ಲಿ ಒಂದೊಂಜಿ ಮೋರಲ್ ಆಫ್ ದ ಸ್ಟೋರಿ ಸೂಪರ್ ಫುಲ್ ಟೀಮ್ ಆಲ್ ದ ಬೆಸ್ಟ್ ಎಡ್ಡೆ ಆತನ ಫಿಲ್ಮು ನೂದಿನ ಗ್ಯಾರಂಟಿ ಎಡ್ಡೆ ಉಂಡು ಆ ಒಂಜಿ ಫ್ಯಾಮಿಲಿ ತೂಪುನಂಚಿನ ಫಿಲ್ಮು ಎಡ್ಡೆ ಎಂಜಾಯ್ಮೆಂಟ್ ಅನ್ ಟೈಮ್ ಪಾಸ್ ಎಡ್ಡೆ ಟೈಮ್ ಪಾಸ್ ಸೂಪರ್ ನೂದಿನ ಗ್ಯಾರಂಟಿ ಮೆಸೇಜ್ ಎಡ್ಡೆ ಕೊರಿಯರ್ ಮಸ್ತ್ ದೇ ಪಂಡಿತ ಸವನೇರಿ ಗೊಂತೆ ಜೋಕ್ಲಾಟಿಗೆ ಆತನು ಲೈಕ್ ಮೆಸೇಜ್ ಎಡ್ಡೆ ಇತ್ತನು ಮಸ್ತ್ ಖುಷಿ ಆಯ್ತು ಒಂದು ಶೋಕ್ ಆಗ್ತಂಡು ನಾನು ಕೂಡ ಅವರ ತೂಕಂದಾಪು ಎಡ್ಡ ಫಿಲ್ಮ್ ಎಡ್ಡ ಪಿಕಪ್ ಅಪ್ ನಾನ್ ವೆಜ್ ಭಾರಿ ಶೋಕ್ ಡೈಲಾಗ್ ಬರ ಭಾರಿ ಕ್ಲಾಸ್ ಥ್ಯಾಂಕ್ ಯು ಫಸ್ಟ್ ಆಫ್ ಆಲ್ ಇರೇ ಕಂಗ್ರ್ಯಾಚುಲೇಷನ್ 100K ಸಬ್ಸ್ಕ್ರೈಬರ್ಸ್ ಆಯ್ನಕ್ಕೆ ಮೂವಿ ಬಾರಿ ಎಡ್ಡೆಂಡು ಯೂತ್ ಪೂರ ತೂಪುನಂಚಿನ ಮೂವಿ ಎಡ್ಡೆ ಎಡ್ಡೆ ಮೀನಿಂಗ್ಲ ಉಂಟು ಎಡ್ಡೆ ಮೆಸೇಜ್ ಉಂಟು ಅಪ್ ಟು ಇಂಟರ್ವೆಲ್ ಬೇರೆ ಇದೆ ಸ್ಟೋರಿ ಆಫ್ಟರ್ ಇಂಟರ್ವೆಲ್ ಟೋಟಲಿ ಚೇಂಜ್ ಆಗುತ್ತೆ ಒಂಥರ ಮೀನಿಂಗ್ ಇದೆ ಒಳ್ಳೆ ಮೀನಿಂಗ್ ಕೊಟ್ಟಿದೆ ಸಕ್ಸಸ್ ಆಗುತ್ತೆ ಒಳ್ಳೆ ಸ್ಟೋರಿ ಸೂಪರ್ ಉಂಡು ಒಂದು ಇತ್ತೆದ ಪೂರ ಬಾಯ್ಸ್ ನಾಕ್ಲೆಗ್ ಪೂರ ತೂಪಿನ ಫಿಲ್ಮ್ ಪೂರ ಬತ್ತ ತೂವೋಡು ಬಂದು ಪನ್ಪೆ ಸೂಪರ್ ಉಂಡು ಮೂವಿ ತೂವೋಲಿ ಸೂಪರ್ ಭಾರಿ ಶೋಕ್ ಆಯ್ತು ಮೂವಿ ಸ್ಪೆಷಲ್ ನಾನ್ ವೆಜ್ ಭಾರಿ ಪೊರ್ಲಿತ್ತು ಖುಷಿ ಆಂಡ್ ನಾನ್ ವೆಜ್ ಬಣ್ಣ ಎಂಕಲ್ ಬಣ್ಣಗೆ ಎನ್ಯ ದಾದನ್ಲ ಬೆದದಾದನ್ಲ ಉಂಡು ಬೆದ ಬಂಡ ಕಾಮಿಡಿದಲ್ಲ ಉಪ್ಪು ಉಂದು ಬಟ್ ಭಾರಿ ಖುಷಿ ಆಂಡ್ ಪ್ರಕಾಶ್ ಅಣ್ಣನ ಆ್ಯಕ್ಟಿಂಗ್ ಅದು ಉಪ್ಪು ಬಕ್ಕ ಹೀರೋ ಆರ್ಲ ಭಾರಿ ಶೋಕ್ ಮಲ್ದೆ ಆ್ಯಂಡ್ ಅಂಚಿನ ಮೂವಿ ಬರೋಡು ದಯಬಂಡ ಮೂವಿ ಮಸ್ತ್ ಖುಷಿ ಆದ ಬಂಡ ಲೈಫ್ ಉಂಟು ತೋರಿಸ್ತಾರೆ ಮೆಸೇಜ್ ಉಂಟು ರಿಯಲಿ ಮೆಸೇಜ್ ತೋರಿಸ್ಬೋದಾರೆ ಇಂಚಿನ ಮೂವಿ ನಲ್ಲ ಬರಡು ಖುಷಿ ಆಂಡ್ ಕಾಮಿಡಿ ಆಯ್ತು ಒಂದು ಇಂಚ ನಮ್ಮ ಆ್ಯಪಲ್ಲ ಡಿಫ್ರೆಂಟ್ ಮೂವಿ ಇದು ತುಳುಟು ಅವಾರ್ಡ್ ಆಲ್ ದ ಬೆಸ್ಟ್ ಸೂಪರ್ ಎಂಜಾಯ್ ಮಾಡ್ತಾರೆ ಮಾತು ಎಂಜಾಯ್ ಮಾಡ್ತಾ ನನ್ನ ಗ್ರೋಯಿಂಗ್ ಯೂತ್ ನಕ್ಲೆ ಮತ್ತೊಂದು ಎಡ್ಡೆ ಮೆಸೇಜ್ ಕೊಡ್ತೀನಿ ಈ ಮೂವಿ ಟಾಪ್ ಮೆಸೇಜ್ ಅವೇ ಬನ್ನಿ ಬಾಯ್ ವೆಜ್ಜ ನಾನ್ ವೆಜ್ಜ ಸೂಪರ್ ಹತ್ರ ಪಿಕ್ಚರ್ ಅನೈತಿಕತೆ ಪೋಪಿನ ಆನನ ಲೈಫ್ ಇಂಜಿನ ಹಾಕೊಂಡು ಬಂಡದು ತೋಜಾದ ಕೊರಿಯರ್ ಗುಡ್ ಲಕ್ ಸೂಪರ್ ಪಿಕ್ಚರ್ ಎಂಜಾಯ್ ಮಾಡ್ದ ಸೂಪರ್ ಎಂಜಾಯ್ ಮಾಡ್ತಾ ಶೋಕ್ ಇಲ್ಲ ಖುಷಿ ಆಯ್ತು ಮೂವಿ ಎಡ್ಡೆ ಆಯ್ತು ಫಸ್ಟ್ಗೆ ಕಾಶಿನಾಥ್ ಸರ್ನ ಫೋಟೋಸ್ ನಾಗ ಪಣ ಎಂಕುಲ್ ಬೇತನ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದ ಡೈಲಾಗ್ಸ್ ಪೂರ ಹೆಂಚು ಒಪ್ಪುನದ ಅದನ್ನ ಫ್ಯಾಮಿಲಿ ಕುಲ್ ಒಂದು ತೂವಲ್ಲಿ ಅಂತ ಅನ್ಪುನ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತನು ಬಟ್ ಮೂವಿ ಮಸ್ತ್ ಸೂಪರ್ ಆಯ್ತು ಎಡ್ಡೆ ಆಯ್ತು ಸ್ಪೆಷಲ್ ಪಣ ಬಾಕಿದ ಮೂವಿ ತೂಪಿನಕ್ಲೆ ಒಂದು ಮೂವಿ ತೂಪಿನಕ್ಲೆ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಎಡ್ಡೆ ಆಯ್ತು ಮಸ್ತ್ ಎಡ್ಡೆ ವಂಡರ್ಫುಲ್ ಮೂವಿ ಭಾರಿ ಖುಷಿ ಅಂಡ್ ಅವೇ ಪಂಡೆ ಹಾಕ್ಲಾರೆ ಆ್ಯಕ್ಚುಲಿ ಅನ್ ವೆಜ್ ಅಂಡ ಎಲ್ಲರ ದಿಂಚಿ ನಾನ್ ವೆಜ್ ಆವಡೋದು ಒಂದು ಪ್ರಯತ್ನ ಬರ್ಪೆ ಈ ಪ್ರಯಾಣ ನಾನ್ ವೆಜ್ ಆಯರವಲ್ಲಿ ಅಣ್ಣಲ್ಲ ಭಾರಿ ಖುಷಿ ಅಂಡ್ ಬೋರ್ ಆಗೋದಿಲ್ಲ ಮತ್ತು ಪದ್ಯ ಮತ್ತು ಲಿರಿಕ್ಸ್ ಮತ್ತು ಮ್ಯೂಸಿಕ್ ಭಾರಿ ಪೊರ್ಲಾಗಿದೆ ಸೂಪರ್ ಆಗಿದೆ ಎಲ್ಲರೂ ಬಂದು ಈ ಮೂವಿ ನೋಡಿ ನಾನ್ ವೆಜ್ ಸೂಪರ್ ಆಗಿದೆ ಫಸ್ಟ್ ಆ್ಯಂಡ್ ಫಾರ್ಮೋಸ್ಟ್ ಈರಿಗೆ ಮಸ್ತ್ ಕಾಂಗ್ರ್ಯಾಚುಲೇಷನ್ಸ್ ಈತ್ ಹೌಸ್ಫುಲ್ ಶೋ ಈರ್ನ ಪೂರ ಸಬ್ಸ್ಕ್ರೈಬ್ ಎತ್ತಿನಕ್ಕೆ ಸೂರಜ್ಗೆ ಕಾಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಬೊಂಬಾಟ್ ಸಿನಿಮಾ ಈರ್ನ ಪಿಕ್ಚರ್ ವಾಸ್ ಗುಡ್ ಓಕೆ ಫಸ್ಟ್ ಹಾಫ್ ಎಂಕ್ ಲೈಟ್ ಕಾಮಿಡಿ ಸೆಕೆಂಡ್ ಹಾಫ್ ವಾಸ್ ನಾಟ್ ಕಾಮಿಡಿ ಕೊಂಚ ಇಮೋಷನ್ಸ್ ಪೋತರು ಸೊ ಫಸ್ಟ್ ಆಫ್ ದ ಹೀರೋ ಅಥರ್ವ ಪ್ರಕಾಶ್ ಸೆಕೆಂಡ್ ಆಫ್ ದ ಹೀರೋ ಪ್ರಕಾಶ್ ತುಂಬಿನಾಡು ಪ್ರಕಾಶ್ ಪಾಂಡೆ ಪಿಕ್ಚರ್ ಸೊ ಅಂಚ ಡಿವೈಡ್ ಆತನ ಪಿಕ್ಚರ್ ಕಾಶಿನಾಥ್ನ ಪಿಕ್ಚರ್ ಮಸ್ತ್ ತೂತೆಯಾನ್ ಬಿಕಾಸ್ ಯಾನ್ 70s ಬಾರ್ನ್ ಸೊ ಕಾಶಿನಾಥ್ ಜನಕ್ಕೆ ಗೊತ್ತು ಅಪ್ಪಗದ ಟೈಮ್ದಾಗ ಕಾಶಿನಾಥ್ ಪಿಕ್ಚರ್ ಆ ಟೈಮ್ದ ಕಾಮಿಡಿ ಪಿಕ್ಚರ್ ಬಟ್ ಆ ಐಟ್ ಮಸ್ತ್ ವಲ್ಗ್ಯಾರಿಟಿ ಇತ್ತು ಆ ಪಿಕ್ಚರ್ ಮಸ್ತ್ ತೆಲ್ತಾ ಈಗ ಬೆಲೆ ಎಲ್ಲ ಒಂದೆಟ್ಟು ವಲ್ಗ್ಯಾರಿಟಿ ಇಜ್ಜಿ ಕ್ಲೀನ್ ಸೆಕ್ಸ್ ಕಾಮಿಡಿ ಒಂದು ಸೆಕ್ಸ್ ವರ್ಡ್ ಉಂಡು ಬಟ್ ಪೂರ ಜನ ತೆಲ್ತಿದ್ದಾರೆ ಸೊ ಇತ್ತಿನ ಜನ್ರೇಷನ್ಗೆ ಒಂದು ಜೆನ್ಸಿ ಆಲ್ಫಾ ಜನಗಳಿಗೆ ಒಂದು ಪೊಸತ್ ಒಂದು ಆ್ಯಸ್ ಸಿನಿಮಾ ಸೊ ನೈಸ್ ಫಿಲ್ಮ್ ಫ್ಯಾಮಿಲಿ ಬತ್ತು ಅಲ್ಲಿ ಸಿನಿಮಾ ಆ್ಯಂಡ್ ಎಸ್ ವಾಚಬಲ್ ರೆಕಮೆಂಡೆಡ್ ಔಟ್ ಆಫ್ 5 3 stars per pair ಗುಡ್ ಥ್ಯಾಂಕ್ ಯು ಸೊ ಮಚ್ ಎಷ್ಟು ತುಯ್ಯರತೆ ಒಂದು ನಾನ್ ವೆಜ್ ತುಳು ಸಿನಿಮಾ ತೂದು ಬತ್ತಿನಂಚಿನ ವೀಕ್ಷಕರನ ಅಭಿಪ್ರಾಯ ಮೊಕ್ಕಲು ಖಾಲಿ ವೀಕ್ಷಕರಂದು ಪನ್ಪುನ ಹಿಡಿದು ಎಂಕನ ಚಾನಲ್ದ ಸಬ್ಸ್ಕ್ರೈಬರ್ನ ಕುಲ್ ಮಾತ ಅಂದು ಪನ್ಯರ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಚಾನಲ್ 1 ಲಕ್ಷ ಸಬ್ಸ್ಕ್ರೈಬರ್ ಆಯ್ನೆಕ್ ನಮ್ಮ ಒಂಜಿ ರಿಟರ್ನ್ ಥ್ಯಾಂಕ್ಸ್ಗೋಸ್ಕರ ನಮ್ಮ ಸಬ್ಸ್ಕ್ರೈಬರ್ನಕ್ಲೆ ಒಂಜಿ ಸಿನಿಮಾದ ಶೋದಿ ಇದಿತ್ತ ನಿಕುಲ್ ತುಯ್ಯರ್ ಒಂಜಿ ಸಿಂಗಲ್ ಸೀಟ್ಲ ಖಾಲಿ ಇತ್ತು ಜಿ ಇಡೀ ಆಡಿ ಹೌಸ್ಫುಲ್ ಆದಿತ್ತು ಬೂರ್ದು ಜನ ಕುಲ್ ತೆಲ್ತೊಂದಿತ್ತೇರು ಕಂಪ್ಲೀಟ್ ಎಂಜಾಯ್ಮೆಂಟ್ ಹೊಂದಿತ್ತೇರು ಕಾರಣ ನೆತ್ತ ಡೈರೆಕ್ಟರ್ ಕೆ ಸೂರಶ್ ಶೆಟ್ಟಿಂದ ಬನ್ನೋಲ್ಲ ಯಾರನ್ನ ರೈಟಿಂಗ್ ಡೈರೆಕ್ಟ್
ಡೈರೆಕ್ಷನ್ ಅರ್ನ ಪೂರ ಸಿನಿಮಾ ತೂತಿನಕ್ಲೆ ಖಂಡಿತವಾದ್ಲ ಗೊತ್ತುಂಡು ಅವು ಒಂಜಿ ಹಾಸ್ಯದ ಕಚ್ಚುಗುಳಿ ಕೊರ್ಪುನಂಚಿನ ಸಿನಿಮಾನೇ. ಸೊ ನೆಟ್ಲ ಆ ಸ್ಪೆಷಾಲಿಟಿ ಇತ್ತುಂಡು ಬೊಕ್ಕ ಸ್ಪೆಷಲಿ ಈ ಸಿನಿಮಾನ ನಿರ್ಮಾಣ ಮಂತಿನಂಚಿನ ನಿರ್ಮಾಣ ಸಂಸ್ಥೆ ಅಕುಲ್ ಅಂಚನೆ ಅಕುಲ್ ಮಂದಿನ ಒಂಜಿ ಸಿನಿಮಾ 511 ದಿನ ಬಲ್ತದುಂಡು ಕುಡೊಂಜಿ ಸಿನಿಮಾ 100 ಡೇಸ್ ಜಾಸ್ತಿ ರನ್ ಆತುಂಡು ಚಾಲಿ ಪೋಲಿಲು ಬೊಕ್ಕ ದಬ ಐಸಾ ಪಂಡದು. ಸೊ ಒಂದು ನಮ್ಮ ಇನ್ನಿತ್ತ ಒಂಜಿ ರಿವ್ಯೂ ಜನಕ್ಲೆಗೆ ಎಂಚಾಂಡು ಎಂಗ್ನ ಶೋಕ್ ಬತ್ತಿನ ಆಡಿಯನ್ಸ್ಗೆ ಬಂಡದು ತೂವಂತರ ಯಾಕಂದ್ರೆ ಮಾತಿರ್ನಲ್ಲ ಮೋನೆಡ್ ತೆಲಿಕೆ ಇತ್ತಂಡು ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಫೀಲ್ ಇತ್ತಂಡು ಇನ್ನಿತ ದಿನದ ಮಾತ ಸ್ಟ್ರೆಸ್ಸನ್ನು ಕಡತದು ಅಕಲೊಂಜಿ ಎಂಜಾಯ್ ಮಂತದಿನ ಬಿದಾಯಿ ಪೋಯಿರಂದು ಪನೀರನ್ನು ಖುಷಿ ಪಡೆಪೆ. ಸೊ ನಾನ್ ವೆಜ್ ಸಿನಿಮಾ ನಿಕ್ಕಿನ ಕೈತಲ್ದ ಥಿಯೇಟರ್ ರನ್ ಆವೊಂದುಂಡು ಇನಿಯೇ ಪೋದು ಸಿನಿಮಾನ್ ತೂಲೆ ಎಂಜಾಯ್ ಮನ್ಪುಲೆ ಒಂದು ಇನ್ನಿತ ವೀಡಿಯೋ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಅಡೆ ಮಟ. ಥ್ಯಾಂಕ್ ಯು ಸೋ ಮಚ್, ಟೇಕ್ ಕೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಂಬಾಟ್ ಸಿನಿಮಾ. ನಮಸ್ಕಾರ.